ಹಾಯ್ ಫ್ರೆಂಡ್ಸ್, ಏನು ಚೊಳ್ಳಾರ ಮಾತೆಲ್ಲ ಯಾನು ಇಲ್ಲೋಕೆಲ್ ಪೂರ ಆಯಕ ಮನದನಿ ವ್ಲಾಗ್ ಮಂತೊಂದುಲ್ಲೆ ಪೌರ ಪಾತ್ರ ದೇಕೊಂದುಲ್ಲ ಮಾತೆಲ್ಲ ಅಂಚನೆ ಯಾನ್ಲ ಅಡಿಗೆ ಪಾತ್ರ ಕರಿಪಿದ್ದಾಡಿಯೇ ಜನ ಇಲ್ಲಾರ್ದು ಪೂರ ಜನ ಇತ್ತೀರ ಮಿಗ್ಗೆ ಮಾಮನ ಜೋಕ್ಲು ಪೂರ ಬತ್ತಿತ್ತೀರು ಆಕಲ್ಲ ಒಂತ ವರ್ತನಾಗ ಆಕಲ್ಲ ಬತ್ತೀರ ಅಂಚ ಮುಲ್ಪ ಪೂರ ಎಂಕ್ಲು ಪಾತ್ರ ದೇಕ್ಕುನ ನೆಟ್ಟು ಗೌಜಿಡು ಉಲ್ಲ ಅಂಚನೆ ಇನಿ ಮುಲ್ಪ ಮೂಜಿ ಬರ್ತ್ಡೇ ಎಲ್ಲ ಉಂಡು. ಮೂಜಿ ಬರ್ತ್ಡೇದ ಪಾರ್ಟಿಲ ಅವೊಂದುಂಡು ಅಂಚ ಅಡಿಗೆ ಪೂರ ಆವಡು ಮಧ್ಯಾಹ್ನಗ ಇದಕ್ಕೋಸ್ಕರ ಬುಲ್ಪ ಬೇಗ ಪಾತ್ರ ಪೂರ ದೇಕ್ಕೊಂದುಲ್ಲ ಬೊಕ್ಕ ಅಡಿಗೆ ಮನ್ಪೊಲಿ ಬಂಡದು ಅಂಚ ನೆಕ್ಸ್ಟ್ ಮುಲ್ಪ ಎಂಗಳು ಕಾತು ತುಕುಲ್ದ ನನ್ನದಾಯ್ತ ಮನ್ಪುಣೆ ಅಂತ ಪಂಡ ಪಾತ್ರ ಪೂರ ದೇಕದಾಂಡು ನೆಕ್ಸ್ಟ್ ಬರ್ತ್ಡೇಗೆ ರೆಡಿ ಮನ್ಪೊಡು ಅಂಚ ಬರ್ತ್ಡೇಗ್ಲ ರೆಡಿ ಮಲ್ಪರೆ ಉಂಡು ಅಂಚ ಕಜ್ಪುಗ್ಲ ಮುಲ್ಪ ಮೈತ್ರನಗಳು ಸೇರಿದು ಕಜ್ಪುಗ್ಲ ರೆಡಿ ಮಂತೊಂದುಲ್ಲೆರ್ ಮತ್ತೆಲ್ಲ ಸೇರಿದು ಓಕೆ ನಿಕಲು ಇಂಚೆನೇ ತಗೊಂಡು ಪೊಲಿ ವಿಡಿಯೋನು ಕೋಡ ಇಲ್ಲೋಕೆಲ್ದ ಗೌಜಿ ನೀ ಮೂಜಿ ಬರ್ತ್ಡೇ ಮೂಜಿ ಜೋಕ್ಲ ಮುಲ್ಪ ಇಜ್ಜ ಬರ್ತ್ಡೇ ದಾತದೆ ಇಟ್ಟುಲ್ಲೆರ ಅಂಚ ಬರ್ತ್ಡೇ ಸೆಲೆಬ್ರೇಷನ್ ಉಂಡು ಇನ್ನು ಮೆಗ್ಗೆನಾಕ್ಲು ಪೂರ ತೋರಿ ಮೆಗ್ಗಿ ಬೊಕ್ಕ ಪೂರ ಮಾಮನ ಜೋಕ್ಲು ಪೂರ ಬರ್ತೀರ ಅವು ಕಟ್ಟ ಅನ್ಪೆ ಅಂಚನೆ ಮುಲ್ಪ ಬರ್ತ್ಡೇಗೆ ರೆಡಿ ಆವೊಂದುಂಡು ಬರ್ತ್ಡೇಗೆ ಮೇಜ್ ಪೂರ ರೆಡಿ ಆದುಂಡು ಅಂಚ ಜೋಕುಲ್ಡ ಎರಡನೂ ಮೊಬೈಲ್ ಕೊರಿಯೆ ಅಕ್ಲೆ ವೀಡಿಯೋ ಮಂತೊಂದುಲ್ಲೆರ್ ಅಂಚ ಕಿನ್ನಿ ಪಿಟಾಣಿನಕ್ಲು ಮುಲ್ಪ ಜಾಲ್ಡ್ ಗೊಬ್ಬೊಂದುಲ್ಲ ಅಂಚ ಬರ್ತ್ಡೇಗೆ ಮಾತೆರ್ಲ ಮುಲ್ಪ ರೆಡಿ ಆಯ ಜೋಕುಲ ರೆಡಿ ಆಯಿರು ಶ್ರೇಯ ತೃಪ್ತಿ ಅಂಚನೆ ತನುಶ್ರೀ ಅತ್ತಿಗೆ ನಮ್ಮ ಮಗಳು ಬೊಕ್ಕ ಮೈತ್ರನ ಜೋಕುಲು ಅಕ್ಲ ಮೂಜ ಅಂತಲ್ಲ ಒಂಜೇ ದಿನ ಬರ್ತ್ಡೇ ಆಯ್ನ ಇರ್ತಾವ್ರ ಅಂಚ ಮುಲ್ಪ ಒಟ್ಟಿಗೆ ಬರ್ತ್ಡೇ ಸೆಲೆಬ್ರೇಷನ್ ಮನ್ಪುಗ ಬಂಡದು ಇಲ್ಲೋಕೆಲ್ಲ ಮನದಲ್ಲಿ ಮಸ್ತ್ ಜನ ಉಳ್ಳ ಬಂಡದು ಆನಿ ಸೆಲೆಬ್ರೇಷನ್ ಮಂತನೆ ಮಸ್ತ್ ಗೌಜಿಂದಿಜ್ಜಿ ಆಂಡ ಎಂಕ್ಲನ ತಕ್ಕ ಮಟ್ಟಿಗೆ ಸಿಂಪಲ್ ಆದ ಇದು ಬರ್ತ್ಡೇ ಸೆಲೆಬ್ರೇಷನ್ ಮಂತ ಮಸ್ತ್ ಖುಷಿ ಆಂಡ ಮಾತನೊಟ್ಟಿಗೆ ಒಂಜಿ ಬರ್ತ್ಡೇ ಸೆಲೆಬ್ರೇಷನ್ ಮನ್ಪುನ ಬಂಡ ಮಾತೆರೆಗ್ಲ ಒಂಜಿ ಖುಷಿ ಪಂಡ ಇಂಗ್ಲ ಶ್ರೇಯ ಅಂತೂ ಫಸ್ಟ್ ಟೈಮ್ ಆಳು ಈತ್ ವರ್ಷ ಅದು ಫಸ್ಟ್ ಟೈಮ್ ಆಳು ಬರ್ತ್ಡೇ ಆಚರಣೆ ಮಂತೊಂದುಲ್ಲ ಆಳು ಅಲ್ಲಿಗೆ ಅವು ಒಂಜಿ ಅಲ್ಲ ಮೋನೆಡು ಆ ಖುಷಿನ ತುವರೆ ಖುಷಿ ಅಂಚ ಒಂಜಿ ಮಾತೆರ ಜೋಕ್ಲ ಒಟ್ಟಿಗೆ ಮನ್ಪುಗ ಬಂಡದು ಅಂಚ ಮುಲ್ಪ ಆಚರಣೆ ಮಂತೊಂದುಲ್ಲ ನೀಗಳು ಇಂಚೆನೆ ಈ ವಿಡಿಯೋನ ತಗೊಂಡು ಪೋಲೆ ನೆಕ್ಸ್ಟ್ ಮುಲ್ಪ ಒಣಸಿಗೆ ಪೂರ ಕುಲ್ಲಿರು ಫಸ್ಟ್ ದ ಪಂತೆ ಒಣಸು ಕುಲ್ದುನು ನೆಕ್ಸ್ಟ್ ಎಂಕ್ಲು ಕುಲ್ಯ ಫಸ್ಟ್ ಮಾತೆಲ್ಲ ಕುಲ್ದ ಇದ್ದಕ್ಕ ಬೊಕ್ಕ ಎಂಕ್ಲ ಪಂತೆ ಅಂಚ ಜನ ಮಸ್ತ್ ಇತ್ತ ಎಂಕ್ಲು ಅಂಚ ಅಡಿಗೆ ಪೂರ ಆದ್ ಒಣಸಿಗೆ ಮುಲ್ಪ
ರೆಡಿ ಅದು ಒಣಸು ಮಲ್ತೋನುಲ್ಲ ಒಣಸು ಮಂತಿನ ಹಿಡ್ದು ಒಕ್ಕ ಒಂತೆ ಪಡ್ತು ಕರೀದು ಗಿಫ್ಟ್ ಪ್ಯಾಕಿಂಗ್ ಓಪನ್ ಮಂತೋನುಲ್ಲ ನಿಕುಲ್ಲಾವೇನು ತೋಡು ಏತು ಮತ್ತು ಗಿಫ್ಟ್ ಬೈದನು ಪಂಡದು ನೆಟ್ ಜಿಂಜ ತೋಚ್ ಪರತಿ ಪಂಡ ಯಾನು ವೀಡಿಯೋ ತೆತ್ತನ ಅತ್ತು ಎನ್ನ ಮಾಮನ ಮಗಲು ವೀಡಿಯೋ ತೆತ್ತನೆ ಇಂದು ಒರಿಯನ ಕೈದು ಒರಿಯಾಗ ಪೋದಾನಾಗ ಅಲ್ಪ ದಾದ ಮತ್ತು ತಿಕ್ಕಿನೇನು ಜಾಸ್ತಿ ಅವೇನು ಝೂಮ್ ಅಂತದ್ದು ಎಂಗ್ಲೇ ತೋಚ್ ಪರ ಆತಜಿ ಅಂಚ ನಿಕ್ಲೆ ಅಲ್ಪ ಗಿಫ್ಟ್ ಓಪನ್ ಮಾಡ್ಬಿನಾಗ ತೋಜಿನಾತಿ ತೋಜು ಆತ್ರೆ ಅಂಚ ನಿಕ್ಲು ಈ ವಿಡಿಯೋಂತೂ ಒಂದು ಒಳ್ಳೆ ದಾದ ಮಾತ ತೆಗೆದ್ರೆ ಮಸ್ತ್ ಗಿಫ್ಟ್ ತೆಗೆದಜ್ಜಿ ಆಂಡ ತಿಕ್ಕಿನಾತ್ ಏನು ನೆಟ್ಟು ವೀಡಿಯೋ ಮಾಡ್ತದೆ ಫ್ಯಾನ್ ಅಂಚೆನೆ ಗಡಿಯಾರ ಬೊಕ್ಕ ಒಂದು ಸ್ಟವ್ ನೆಕ್ಸ್ಟ್ ಫೋಟೋ ಫ್ರೇಮ್ ಪೂರ ತಿಕ್ಕದಂಡು ಅಂಚೆ ರಡ್ಡೇಟ್ ಏರ್ನಂದಿ ಪುದರ್ ಪೂರ ಬರ್ತದಿಪ್ಪ ಅಂದೆ ಪೂರ ಬೊಕ್ಕ ತೋಪು ಬತ್ತಂಡು ಅಂಚೆನೆ ಕೆಲವು ಗಿಫ್ಟ್ಸ್ ಪೂರ ಬೈತಂಡು ತೂವೊಂದು ಪೋಲೆ. ಅಂಚೆನೆ ಎಂಕ್ಲು ಬೊಕ್ಕ ಮನದನಿ ನಾರಂಪಾಡಿ ಜಾತ್ರೆಗೆ ಹೋದಿತ್ತ ಅಂಚ ನಾರಂಪಾಡಿದ ಜಾತ್ರೆದ ವೀಡಿಯೋಲ ಅಂಚೆನೆ ಎಂಕ್ ಪಾಡ್ಯರೆ ಪಂಡ ಈ ವಿಡಿಯೋ ಪೂರ ಪಾಡಂದು ಎಂಕ್ ಅವೇನು ಫಸ್ಟ್ ವೀಡಿಯೋ ಪಾಡ್ಯರೆ ಆವನಿ ನಡೆದವ್ರ ನೆಟ್ಟೆಯನು ಅವೆಲ್ಲ ಪಾಡೋನುಲ್ಲೆ ಎಂಕ್ಲು ಅಲ್ಪ ಹೋದು ಎಂಚ ಜಾಲಿ ಮಂತ ಅಂದು ನಿಕ್ಲೆ ತಗೊಂಡು ಬಲಿ. ನಾರಂಪಾಡಿ ಜಾತ್ರೆಗೆ ಎಂಕ್ಲು ಇತ್ತೊಂದು ಬತ್ತ ಅಂಚೆನೆ ಒಂದು ಬಣ್ಣಗನಿ ವೀಡಿಯೋ ಮಂತೊಂದು ಬತ್ತ ಬುಕ್ಕಾಡಿ ಪೋದೆ ಎಂಕ್ಲು ಆಯ್ತಾ ಮತ್ತು ಗುಬ್ಬು ಗುಬ್ಬಿಯ ಪಂಡದು ಏನೋ ವೀಡಿಯೋ ಮಂತದೆ ಅವೇನು ನಿಕ್ಲು ತಗೊಂಡು ಬಲೆ. ಓಕೆ.
ಒಂಜೇ ಒಂಥರ ಒಂದೊಂದು ಜಾಸ್ತಿ